ಹಾಯ್ ಹೆಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಟು ನಮ್ಮ ಜನ ಯೂಟ್ಯೂಬ್ ಚಾನಲ್. ಯಾನ್ ಇನಿ ಹೊಸ ವಿಡಿಯೋ ಅಂತ ನಿಕ್ಲನೆ ಎದುರು ಬೈದೆ ಏರ್ ಪೂರ ಸಬ್ಸ್ಕ್ರೈಬರ್ ಆತುಜರ್ ಆಲೆ ಅಂಚನೆ ವಿಡಿಯೋ ಲೈಕ್ ಆದಿತ್ತಂಡ ಲೈಕ್ ಮನ್ಪ್ಲೆ ದುಂಬುಗು ಬರ್ಪುನ ವಿಡಿಯೋ ಅಪ್ಡೇಟ್ಸ್ ನಿಕ್ಲೆಗ್ ತಿಕ್ಕೋಡಾಂಡ ಬೆಲ್ ಬಟನ್ ಪ್ರೆಸ್ ಮನ್ಪ್ಲೆ. ನಾರ್ಮಲಿ ನಿಕ್ಲೆನ ಫ್ಯಾಮಿಲಿಡ ಆರ್ ಫ್ರೆಂಡ್ಸ್ಡ ಕಾರ್ ಇಪ್ಪು ಒಂಜಾತು ಕಾರ್ದ ಬಗ್ಗೆ ಬೇಸಿಕ್ ಇನ್ಫಾರ್ಮೇಷನ್ ಎಂಕ್ ಗೊತ್ತಿತ್ತು ನಾತು ಕೊರ್ರೆ ಟ್ರೈ ಮಲ್ಪೆ. ಬರ್ಸಗು ಆರ್ ಕಾರ್ ವಾಶ್ ಮಂತು ನಮ್ಮ ಪಾರ್ಕಿಂಗ್ ಮನ್ಪುನಾಗ ಹ್ಯಾಂಡ್ ಬ್ರೇಕ್ ಹೋಯ್ತದೆ ತಿಪ್ಪು ಕಾರ್ ಪಾರ್ಕ್ ಆಯರೆ ಫಾರ್ ಸೇಫ್ಟಿ ಕಾರ್ದಲ್ಲ ಮೂವ್ಮೆಂಟ್ ಆಯರೆ ಬಲಿ ಮನ್ಪು. ಡೈಲಿ ಯೂಸ್ ಮನ್ಪುನಕ್ಲೆಗ್ ಕಾರ್ ಅತ್ತಂಡೆ ಒಂಜಿ ವಾರಗೊರ ಕಾರ್ ಯೂಸ್ ಮನ್ಪುನಕ್ಲೆಗ್ ದಾಲ ಸಮಸ್ಯೆ ಆಪುಜಿ. 3 weeks ಆರ್ 1 month ಜಾಸ್ತಿ ಕಾರ್ ಯೂಸ್ ಮಲ್ಪಂದೆ ಒಂಜೇ ಪ್ಲೇಸ್ ಹ್ಯಾಂಡ್ ಬ್ರೇಕ್ ಹೋಯ್ತು ಪಾರ್ಕ್ ಮಂತಿತ್ತಂಡ ಪಿರೋದ ವೀಲ್ ಜಾಮ್ ಅಪ್ನ ಚಾನ್ಸಸ್ ಉಂಟು. ಪಂಡ ಉದಾದ ಪಂಡ ನಮ್ಮ ಹ್ಯಾಂಡ್ ಬ್ರೇಕ್ ಇಪ್ಪುನಾಗ ಅವು ಬ್ರೇಕ್ ಅಪ್ಲೈ ಆದಿಪ್ಪುಂಡು ಹ್ಯಾಂಡ್ ಬ್ರೇಕ್ ರಿಲೀಸ್ ಮನ್ಪುನಾಗ ಅಲ್ಪ ರಿಲೀಸ್ ಆಪುಜಿ ದಯಪಂಡ ನಮ್ಮ ಬರ್ಸಾಗ ಆರ್ ಕಾರ್ ವಾಶ್ ಮಂತ್ ಹ್ಯಾಂಡ್ ಬ್ರೇಕ್ ಹೋಯ್ತಿಪ್ಪು ಅತ್ತ ಮಸ್ತ್ ದಿನ ಆದಿಪ್ಪುಂಡು ಅಂತ ರಿಲೀಸ್ ಯಾರಕ್ಕೆ ಒಂಜಿ ರಸ್ಟ್ ಬತ್ತಿಪ್ಪುಂಡು ಪಿರೌದ ವೀಲ್ ತಿರ್ಗುಜಿ ಜಾಮ್ ಆದಿಪ್ಪುಂಡು. ಕರೆಕ್ಟ್ ನಾಲೆಜ್ ನಮಕ್ ಕಾರ್ದ ಬಗ್ಗೆ ಇತ್ತಂಡ ಹ್ಯಾಮಡ್ ಒಂಜಿ ರಡ್ಡ್ ಪೇಟೆ ವೀಲ್ ಡ್ರಮ್ಗೆ ಪಾಡ್ನ ಅವರ ರಿಲೀಸ್ ಆಪುಂಡು. ಜನ ನಮ್ಮ ನಿಯರ್ ಕಾರ್ದ ಪಿಟ್ಟರ್ ನಕಲ್ ತಿಕ್ಕುವಿರತ್ತೆ ಅಕ್ಲಿಗೆ ಅವ್ರ ಶೋರೂಮ್ಗೂ ಪನ್ಪುನೇ ಬೆಟರ್. ನಮ್ಮ ಈತ ಪೂರ ಭಂಗ ಬರ್ಪುನ ವಿಷಯ ಬೊರ್ಚಿ ನಮ್ಮ ಜಾಸ್ತಿ ಯೂಸ್ ಮಲ್ಪು ಜನ ಕಾರ್ ನಮ್ಮ ಇಂಚ ಪಾರ್ಕ್ ಮನ್ಪುಗ ಫಸ್ಟ್ ಗೇರ್ ಪಾಡ್ಗ ಕಟ್ಟೆ ಕೊರ್ದು ಪಾರ್ಕ್ ಮನ್ಪುಗ ಅಪಗ ದಾಲ ಸಮಸ್ಯೆ ಇಜ್ಜಿ. ಓಕೆ ಬಲೆ ನಮ್ಮ ಚೂರು ಎಂಜಿನ್ ಅಂಚಿ ಪೋಯಿ ತೂಕ ಫಸ್ಟ್ಗೆ ಬಾನೆಟ್ ಓಪನ್ ಮನ್ಪುಗ ಬಾನೆಟ್ ಲಾಕ್ ಲೈಕ್ ಅದು ಲೈ ನಮ್ಮ ಅನ್ಲಾಕ್ ಮಾಡ್ಬೋದು. ಬಾನೆಟ್ ಲಾಕ್ ಬಂದಿದ್ದ ಎಂಜಿನ್ದ ಏರ್ ಫಿಲ್ಟರ್ ನೆತ್ತಲ ಏರ್ ಫಿಲ್ಟರ್ ಇಪ್ಪುಂಡು ಅದು ಸರ್ವಿಸ್ ಮುನ್ಪಂಗ ನಮ್ಮ ಚೇಂಜ್ ಮನ್ಪೊಡು. ಬೊಕ್ಕ ಒಂದು ವೈಪರ್ದ ವಾಟರ್ ಲೆವೆಲ್ ಅಂಚನೆ ಬ್ಯಾಟ್ರಿದ ಪ್ಲಸ್ ಮೈನಸ್ ಟರ್ಮಿನಲ್ ಎಂಜಿನ್ದ ಕೂಲೆಂಟ್ ಐಟ್ ಒಂಜಿ ಲೆವೆಲ್ ಇಪ್ಪುಂಡು ಆಯ್ತು ಮೈಂಟೈನ್ ಮನ್ಪೊಡು. ಫುಲ್ ಒಂದು ತೂಜುನತೆ ಆತ್ ಬೋಡೆ ಅಲ್ಲ ಒಂಜಿ ಗೇಜ್ ಉಂಡು ಲೆವೆಲ್ ಆತ್ ಮೈಂಟೈನ್ ಮನ್ಪೊಡು. ಬ್ರೇಕ್ ಫ್ಲೂಯಿಡ್ ಲೆವೆಲ್ ನಮ್ಮ ಬ್ರೇಕಿಂಗ್ ಸಿಸ್ಟಮ್ದ ಫ್ಲೂಯಿಡ್ ಐಟ್ಲ ಮೆನ್ಷನ್ ಮನ್ತಿಪ್ಪೇರು ಏತ್ ಪವರ್ ಪಂಡದು ಅದು ನಮ್ಮ ಮೇಂಟೈನ್ ಮನ್ಪೊಡು. ನೆಕ್ಸ್ಟ್ ಥಿಂಗ್ ಈಸ್ ಎಂಜಿನ್ದ ಆಯಿಲ್ ಲೆವೆಲ್ ತೂಪುನ ಒಂದು ಡಿಪ್ಸ್ಟಿಕ್ ನೆಟ್ ನಮಕ್ ಎಂಜಿನ್ ಆಯಿಲ್ದ ಕಂಡೀಷನ್ ತಿಯರ್ ಹಾಕೊಂಡು ಅವು ಕಲರ್ಗೆ ಚೇಂಜ್ ಆಗ್ತಾನೆ. ಇನ್ ಕೇಸ್ ಬ್ಲ್ಯಾಕ್ ಆದಿತ್ತು ಹೆವಿ ಥಿಕ್ನೆಸ್ ಆದಿತ್ತಂದ್ರೆ ನಮ್ಮ ಎಂಜಿನ್ ಆಯಿಲ್ ಚೇಂಜ್ ಮಾಡ್ಕೊಡು. ಒಂದು ಇದು ಎಡ್ ಉಂಟು ಕಂಡೀಷನ್ ಲಿಪ್ಸ್ಟಿಕ್ ನಮ್ಮ ಪಾಡ್ಗ. ಎವ್ರಿ ಸರ್ವಿಸ್ ಪಂಡ ಒಂಜಿ 10,000 kilometer ಗೊರ ಸರ್ವಿಸ್ ಮನ್ಪೊಡು. ಎಂಜಿನ್ದ ಒಂಜಿ ವರ್ಷ ಗೊರಂಡಲ ಸರ್ವಿಸ್ ಮನ್ಪೊಡು. ಸರ್ವಿಸ್ ಮನ್ಪುನೇರು ನಮ್ಮ ಎಂಜಿನ್ದ ಕ್ವಾಲಿಟಿ ಎಡ್ಡೆ ಇಪ್ಪುಂಡು ಪಿಕಪ್ ತಿಕ್ಕೊಂಡು ಮೈಲೇಜ್ ತಿಕ್ಕೊಂಡು. ಸೊ ಬಾನೆಟ್ ಪಾಡ್ದ ಎಸ್ ನೊಂಜಿ ಪಾರ್ಟ್ ಉಂಡು ಅವು ಇನ್ಸೈಡ್ ಕಾರ್ದ ಇನ್ಸೈಡ್ ಬರ್ಪುಂಡು ಎ ಸಿ ಫಿಲ್ಟ್ರ್ ನಮ್ಮ ಕಾರ್ದ ಬ್ಲೋ ಬಾಕ್ಸ್ ಓಪನ್ ಮನ್ಪೊಡು ಆಯ್ತಲ್ಲ ಎ ಸಿ ಫಿಲ್ಟ್ರ್ ಇಪ್ಪುಂಡು. ಎ ಸಿ ಫಿಲ್ಟ್ರಿಗೆ ಒಂಜಿ ಕ್ಯಾಪ್ ಇಪ್ಪುಂಡು ಆಯ್ನ ಕ್ಯಾಪ್ ದೆತ್ತು ನಮ್ಮ ಫಿಲ್ಟ್ರ್ ದೆಪ್ಪುಡು ಅಪ್ಪುಂಡು. ಎ ಸಿ ಫಿಲ್ಟರ್ದ ಕ್ಯಾಪ್ ತಿಪ್ಪುಗ ಅವಲ ಫಿಲ್ಟರ್ ಉಂಡು ಒಂದು ಎ ಸಿ ಫಿಲ್ಟರ್ ಚೂರು ಕಂಡೀಷನ್ ಚೂರು ಹಾಳಾತನ್ನೆತ್ತ ಲಾಸ್ಟ್ ಟೈಮ್ ಸ್ಟಾಕ್ ಇಜ್ಜಿ ಮಾಡಿದ್ದು ಪಾಡ್ದು ಚೀತ ಪಾಡೋಡತ್ತಿ.
ಎ ಸಿ ಫಿಲ್ಟರ್ದ ಕ್ಯಾಪ್ ಪಾಡ್ಗ ಪಾಡ್ದು ಬ್ಲೋ ಬಾಕ್ಸ್ ತಿಕ್ಕಾಗ ಎಸ್ ಬ್ಲೋ ಬಾಕ್ಸ್ ತಿಕ್ಕಾಗ